ತೊಕ್ಕೋಟದ ಸ್ಮಾರ್ಟ್ ಪ್ಲಾನೆಟ್ ನಿವಾಸಿ ಏರಿಯಾಗ್ ಕೊರೋನಾ ಸೋಂಕು ದೃಢ ಆಯಿನ ಹಿನ್ನೆಲೆಡ್ ತೊಕ್ಕೋಟದ ಕೇಂದ್ರ ಪರಿಸರ ಸ್ಮಾರ್ಟ್ ಸಿಟಿ ಸ್ಮಾರ್ಟ್ ಪ್ಲಾನೆಟ್ ಬೊಕ್ಕ ಸುತ್ತಮುತ್ತಲದ ಅಂಗಡಿ ಮುಗ್ಗಟ್ಟುಲೆನ್ ಪರಿಸರಲೆನ್ ಶನಿವಾರ ರಾತ್ರಿ ಹಿಡಿದು ಪೂರ್ತಿ ಲಾಕ್ಡೌನ್ ಮಲ್ತದೇರು. ಆಮೇಡ್ದು ಬಸ್ ಸ್ಟ್ಯಾಂಡ್ ಹಿಡ್ದು ಇಂಚಿಗ್ ತೊಕ್ಕೋಟುಡ್ದು ಅಂಚಿಗೆ ಪೋಪಿನ ಸಾದಿ ಇಡೀ ಬ್ಲಾಕ್ ಮಲ್ತದೇರು. ಸ್ಮಾರ್ಟ್ ಪ್ಲಾನೆಟ್ ಬೊಕ ಸ್ಮಾರ್ಟ್ ಸಿಟಿ ವಸತಿ ಸಮುಚ್ಚಯ ಉಪ್ಪುನ ಇಲ್ಲದಕ್ಕಲು ನನ್ನ ಸದ್ಯದ ಪರಿಸ್ಥಿತಿಡು 14 ದಿನ ಪೂರ್ತಿ ಕ್ವಾರಂಟೈನ್ ಉಪ್ಪೋಡು. ಅಕ್ಲೆಗ್ ಬೋಡಿತ್ತಿನ ವಸ್ತುಲೆನು ಒದಗಾವುನ ಬಗೆಟ್ ಬೊಕ ಪರಿಸ್ಥಿತಿ ನಿಯಂತ್ರಣಗ್ ಮನ್ಪುನ ಬಗೆಟ್ ಉಳ್ಳಾಲ ಪುರಸಭೆಟ್ ಶಾಸಕರು ಶ್ರೀ ಯು ಟಿ ಖಾದರ್ನ ಮುತಾಲಿಕೆಡು ತುರ್ತು ಸಭೆಲ್ಲ ಐತಾರ ಕಾಂಡೆ ನಡಪಾಯರು. ಮನೆ ಓಕೆ, ಅದನ್ನು ಅಲ್ಲಿಗೆ ಈಗ ಶಿಫ್ಟ್ ಮಾಡ್ತೀರಿ. ಆ ಇದಕ್ಕೆ ಅವ್ರದ್ದು ಟೆಸ್ಟ್ ಕೊಟ್ಟರೆ ಅಲ್ಲ, ಅದೊಂದು ಅಲ್ಲ, ಒಂದದು ಯಾಕಂದರೆ ಅದು that's a apartment people concern ಒಂದು. ಸೆಕೆಂಡ್, ಈಗ ಅವ್ರು ಬಂದ ನಂತರ ಅವ್ರು ಯಾರನ್ನೆಲ್ಲ ಭೇಟಿ ಆಗಿದೆ ಅಂತ ಈಗ ಅವರು ಎನ್ಕ್ವೈರಿ ಫುಲ್ ಅಪಾರ್ಟ್ಮೆಂಟ್ ಸ್ಕ್ರೀನಿಂಗ್ ಮಾಡಲಿಕ್ಕೆ ಹೋಗಿ ಸರ್ ಕಳಿಸಿದ್ದೇನೆ. ಟಿ ಎಚ್ ಅವರು ಫುಲ್ ಸ್ಕ್ರೀನಿಂಗ್ ಮಾಡೋದು it's health department duty ಅದು. ಉಳ್ಳಾಲ ಪುರಸಭಾ ಆಯುಕ್ತರು ಶ್ರೀ ರಾಯಪ್ಪ ಸೇರಿನಂಚ ಪ್ರಮುಖರು ಈ ಸಭೆಟ್ ಪಾಲು ಪಡೆದಿತ್ತೇರು. 60 ವರ್ಷದ ಮೇಲ್ಪಟ್ಟವರು ಮತ್ತು ಡಯಾಬಿಟಿಸ್ ಮತ್ತು ಬೇರೆ ಕ್ರಾನಿಕ್ ಡಿಸೀಸಲ್ಲಿ ಇದ್ದವರು ಇದ್ದರೆ ಅವ್ರದ್ದೊಂದು ಲಿಸ್ಟ್ ಕೊಡಲಿ ಸರ್. ಸ್ಮಾರ್ಟ್ ಸಿಟಿ ಸ್ಮಾರ್ಟ್ ಪ್ಲಾನೆಟ್ಗೆ ಉಳ್ಳಾಲ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದ ಸಿಬ್ಬಂದಿಲು ಐತಾರ ಭೇಟಿ ಕೊಡ್ದು ಅಲ್ಪದಕಲ್ನ ವಿವರಲೇನು ಪಡೆಗೊಂಡೇರು. ಸೋಮವಾರ ಕಾಂಡೆ ಆಶಾ ಕಾರ್ಯಕರ್ತೆಯರ್ಲ ಸ್ಮಾರ್ಟ್ ಸಿಟಿ ಸ್ಮಾರ್ಟ್ ಪ್ಲಾನೆಟ್ ಬೊಕ ಸುತ್ತಮುತ್ತಲದ ಪರಿಸರಕ್ಕೆ ಭೇಟಿ ಕೊಡ್ದು ವಿವರ ಸಂಗ್ರಹ ಮಲ್ತೇರು. ಹೌಸ್ ನಂಬರ್, ಕಾಂಟ್ಯಾಕ್ಟ್ ನಂಬರ್ ಬೊಕ್ಕ ಫ್ಯಾಮಿಲಿ ತಕ್ಕ ಪುದರ್, ಅಡಾಪ್ಟ ಫ್ಯಾಮಿಲಿ ಬೊಕ್ಕ ಮಾತೆಲ್ಲ ಪುದರ್, ಏಜ್ ಬೊಕ್ಕ ಐಕ್ ಸಿಂಟಮ್ಸ್ ಉಂಡಾ ಪಾಪ, ಜ್ವರ, ಶೀತ ಅಂಚ ಉಂಡಾ. ಸ್ಮಾರ್ಟ್ ಪ್ಲಾನೆಟ್ ವಸತಿ ಸಮುಚ್ಚಯದ ಒಂಜಿ ಎಲ್ಯ ಬಾಲೆಗ್ ತುರ್ತು ಚಿಕಿತ್ಸೆಗೆ ಕುಡ್ಲದ ಖಾಸಗಿ ಆಸ್ಪತ್ರೆಗೆ ಸಾಗಿಸೆರ್ಲ ವೈದ್ಯಾಧಿಕಾರಿಲು ಅವಕಾಶ ಮಲ್ತು ಕೊರಿಯರು. 1 ವರ್ಷ 8 ತಿಂಗಳದ ಬಾಲೆಗ್ ನರ ದೌರ್ಬಲ್ಯದ ಸಮಸ್ಯೆರ್ದು ಹಿಮೋಗ್ಲೋಬಿನ್ ಅಂಶದ ಚಿಕಿತ್ಸೆಗೆ ಬೋಡಾದು ಕುಡ್ಲದ ಖಾಸಗಿ ಆಸ್ಪತ್ರೆಗೆ ಲೆತೊಂದು ಪೋಯರೆ ಅವಕಾಶ ಕೊರಿಯರು. ಬ್ಲಡ್ ಹೆಲ್ಪ್ ಕೇರ್ ಕರ್ನಾಟಕ ತಂಡದ ಉಳ್ಳಾಲ ಘಟಕದ ಸದಸ್ಯರು ತಂಕ್ಲೆನ ಕಾರ್ಡ್ ಬಾಲೆನು ಬಾಲೆದ ಅಪ್ಪೇನು ಕುಡ್ಲ ಆಸ್ಪತ್ರೆಗೆ ಸಾಗಿಸೆಯರ ಸಗಾಯ ಕೊರಿಯರು. ಸ್ಟೇಟ್ ಬ್ಯಾಂಕ್ ಇದೆಯಲ್ಲ, ಅಲ್ಲೇ ಅಲ್ಲೇ ಇರೋದಿಲ್ಲ. Thank you. ಹಿಂದೊಡ್ ಮಾತ್ರ ಗಿಡ ತೇರಿ ಉಗ್ಗಿದ್ದು ಉಬ್ಬಿದಿಗೆ ಬತ್ತು ಬತ್ತನಾಗ್ಲಿ ಉಬ್ಬಿನಾಗೆ ಬತ್ತ.